ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇದು ಟ್ಯೂಸ್ಡೇ June 2 ಆ್ಯಂಡ್ ಡೇಟ್ ದಾಯಪ್ ಅನ್ಪುಂಡ ಏತು ಲೇಟ್ ಆಪುನು ಯಾನು ಯೂಟ್ಯೂಬ್ಗೆ ಅಪ್ಲೋಡ್ ಮಲ್ಪುನಾಗ ತೂಕ ಅಂದು ಲೇಟಾದ ಅಪ್ಲೋಡ್ ಮಲ್ಪುನ ಪ್ಲ್ಯಾನೇ ಎಜ್ಜಿ ಬ್ಯಾಕ್ ಟು ಬ್ಯಾಕ್ ವೀಡಿಯೋಸ್ ನನ್ನದು ಬುಕ್ಕ ಪಾಡೋಡು ಒಂದು ಎನ್ನದೆ ಬ್ಯುಸಿ ಅವಳು ವ್ಲಾಗ್ಸ್ ಮಲ್ಪುನೇಟ್ ಒಂದು ಮ್ಯಾನೇಜ್ ಮಲ್ಪರೆ ಅವೊಂದು ಜೊತೆ ಟೈಮ್ ಯಾವೊಂದು ಜೊತೆ ಬ್ಯುಸಿ ಆದುಲ್ಲೆ ತಾಂದೆನ್ನುಂಡ ಅಂಚನೆ ಆಪುಂಡು ಬ್ಯುಸಿ ಆದುಲ್ಲೆ ಐತೆ ನಡು ಟು ಟೈಮನ್ನು ಫ್ರೀ ಮಲ್ತೊಂದು ವ್ಲಾಗ್ ಮಲ್ತೊಂದು ಪೋಡೊಂದು ಸೆಟ್ ಮಲ್ತೊಂದು ಮೈಂಡೆಡ್ ಒಯ್ತಾ ತೆಗಿ ವ್ಲಾಗ್ಸ್ ನಡತೊಂದು ಪೋಪುಂಡು ಅಂಚಾದ ಅಟ್ಲೀಸ್ಟ್ ವಾರಗೊಂಜಿ ಮೂಚಾಂಡಲ್ಲ ಒಂಜಿ ಪಾಡುಗ ವೀಡಿಯೋ ಒಂದು ತಿಂಗೊಲ್ಗೊಂಜಿ ನಾಲ ಐನ ಪಾಡೊಂದುಲ್ಲೆ ಆತೆ ವೀಕ್ಲಿ ಒಂಜಿ ತತ್ತುಂಡ ರಡ್ಡು ಆತೆ ತತ್ತುಂಡ ಇಜುನ ಒಂಜೆ ಬರ್ಪುನು ಅಂಚ ಡಿಸೈಡ್ ಮಲ್ತದೆ ತೂಕ ಎಂಚ ಪೋಪುನು ಅಂದು ಇತ್ತೆ ಒಂಜಿ ಶಾರ್ಟ್ಸ್ ಒಂಜಿ ಅಪ್ಲೋಡ್ ಮಲ್ತೆ ಬೇಗ ವೀಡಿಯೋ ಮಲ್ತದೆ ಅಪ್ಲೋಡ್ ಮಲ್ತೆ ಬಟ್ ಆಯ್ತಾ ಶಾರ್ಟ್ಸ್ ನಿಕುಲ್ ಆಲ್ರೆಡಿ ತೂತರು ಬೊಕ್ಕ ಆಯ್ತು ಒಂಜಿ ಬ್ಲೂಪರ್ಲ ಪಾಡ್ದಿತ್ತೆ ನಾನು ಅಂಚ ನಿಕುಲ್ ಆಲ್ರೆಡಿ ತೂತರಿತ್ತೆ ನಾನು ಕುಕಿಂಗ್ ಸ್ಟಾರ್ಟ್ ಮಲ್ಪಡು 9 o'clock ಆತನ ಗಂಟೆ ಬಾಲೆ ಮೂಲೆ ಉಳ್ಳೆ ಕಿಚನ್ ಅವು ನೀರ್ದ ಒಂದೊಂಜಿ ಉಂಡತೆ ಅವೇನು ಬೊಟ್ಟೊಂದು ಬೊಕ್ಕ ತಿರ್ತು ಕಿಚನ್ದ ಒಂದು ಡೋರ್ಸ್ ಮಾತ ಉಂಡತ್ತೆ ತಿರ್ತು ಶೆಲ್ಫ್ ದಲ್ಪ ಅವೇನು ಮಾತ ಬೊಟ್ಟೊಂದು ಪೂರ ಉಂಟು ಗೊಬ್ಬೊಂದುಂಡು ಏತ್ ಪೊರ್ತು ಗೊಬ್ಬೆ ಗೊತ್ತು ಜಾಯ್ನ ಒಂತೆ ಪೊರ್ತು ಗೊಬ್ಬೆ ಬೋರಾಂಡ ಬುಲ್ಪರೆ ಸ್ಟಾರ್ಟ್ ಮಲ್ಪೆ ಸೊ ಆ ಖುಷಿಟ್ಟು ಗೊಬ್ಬೊಂದು ಪುನಗ ಕೇತ್ ಆಪುನ್ ಫಾಸ್ಟ್ ಆದ ಆತು ಮಾತ ಬೇಲೆ ಮಲ್ಪುಡು ಮೀನು ಫ್ರೀಸರ್ಡ್ ಇತ್ತು ಇತ್ತೆ ನೆನಪಾಯಿನಿ ಅವೇನು ಇತ್ತೆದೀನಿ ಅವನನ ಕೊಂಚ ಮಸಾಲ ಪತ್ತಾರೆ ಉಂಡು ಲೆಟ್ ಸ್ಟಾರ್ಟ್ ಇನ್ನಿತ ಬೇಲೆ ಇನ್ನಿತ ಬ್ಲಾಗ್. ಸಂಜೆ ಸಮಯ 6 ಗಂಟೆ. ಮಳೆ ಬರ್ತಾ ಉಂಟು ಮಂಗಳೂರಲ್ಲಿ. ಅಬ್ಬಾ ತಂಪುಂಡು ಗಾಳಿ ಖುಷಿಂತುಲೆ ಖುಷಿ ಬರ್ಸದು ಪೋಡುಜಿ ಗುಡುಗು ಮಿನಿ ಬತ್ತಂಡ ಇತ್ತೆ ಬಲಿಪುಂಡೋಲಾಂಡಲ ಬಲ್ಪರೆ ಕಟ್ಟದ ಪಾಡ್ದ ಸಿಟ್ಔಟಿಗೆ ಬತ್ತು 100 ಕುಲ್ಲುಂಡು ಅಂದು ಬಾಬಾ ಒಂಜಿ ಕೈಟ್ ಮೊಬೈಲ್ ಒಂಜಿ ಕೈಟ್ ಬಾಲೆ ಉಂಡು ಉಂಟಿ ಬಾಬಾ ಸರ್ಕಸ್ ಮನ್ಪೊಚ್ಚಿ. ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ನೆಕ್ಸ್ಟ್ ಡೇ ಒಂದು ನಮ್ಮ ಊರುಡು ಮರಿಯೆಲ್ಲ ಸ್ಟಾರ್ಟ್ ಆಗ್ತದೆ ಪಂಡ ಕೋಡೆ ಬರ್ಸ ನಿಕುಲ್ತು ಎರತೆ ವೀಡಿಯೋಡು ಒಂದಿತ್ತೆ ಕಾಂಡೆಲ್ಲ ಬರ್ಪುನ ಅಂದಜಿಡು ಉಂಡು ಬರೋದು ಪಣ ಒಂಚೂರು ಚೂರೆ ಲೈಟ್ ಅದು ಡ್ರಿಸ್ಲಿಂಗ್ ಆವೊಂದುಂಡು ಅಂಚ ಮೋಡ ಆತುಂಡು ಕಾತೊಂದುಲ್ಲೆ ಯಾನು ಅಂಚಿಡು ಬರ್ಸ ಬರೋಂದಿತ್ತನಲ್ಲ ನನಗ ಯಾವ ಶೆಕೆ ಫೀಲಿಂಗ್ ನನಲ ಪೋತುಜಿ ಅಂಚ ಬರ್ಸ ಬರರೆ ಕಾತೊಂದುಲೆ ರಡ್ಡು ವಿಂಡೋಲು ಓಪನ್ ಮಲ್ತದೆ ಅಂಚಿಡು ಬರ್ಸ ಬರೋಂದು ಪುಡು ಕೂಲದ ಗಾಳಿ ಬರೋಂದು ಪುಡು ಇಂಚಿಡು ಯಾನು ಅಡಿಗೆ ಮಲ್ತೋದು ಪುಡು ಖುಷಿ ಆಪುಂಡು ಮನಸ್ಸಿಗೆ ನನಲ ಒಂಚೂರು ಎನರ್ಜಿ ತಿಕ್ಕೊಂಡು ಶೆಕೆ ಆಯ್ನಾತು ದಾಲ ಮಲ್ಪುಂಡು ಮುರ್ಚಿ ಆರಾಮಾದ ಫ್ಯಾನ್ದಾಗ ಇಟ್ಕೊಳ್ಳೋಂಗ ಅಂದ ಆಪುಂಡು ಒಂಚೂರು ತಂಪು ಇತ್ತಿನದು ಅದಂಡಲ್ಲ ಎಕ್ಸ್ಟ್ರಾ ಐಟಮ್ಸ್ ಮಲ್ಪುಗ ತಿನ್ಕ ಅಂದ ಆಪುಂಡು ಅಂಚ ಬೇಲೆ ಉಂಡು ಶುರು ಮಲ್ಪೊಡಿತ್ತೆ ಅಂಚ ತನೇಶ್ ಸ್ಕೂಲಿಗೆ ಮಾತ್ರ ಪೂಡಾಂಡು ಅಂಚ ಫಸ್ಟ್ 2 days ಫುಲ್ ಜೋಶ್ ಲಕ್ಕಿ ಬೇಗ ರಪ್ಪ ಪಿದಾಡಿ ಇನ್ನೊಂಚೂರು ಸ್ಲೋ ಮಲ್ತೆ ನೆನ್ಪಂಡೆ ಪಿರ ಸ್ಟಾರ್ಟ್ ಮಲ್ತಾನ ನೀನು ಸ್ಲೋ ಅದು ಮಲ್ಪುನ ಅಂದು ಅವೇ ಎನರ್ಜಿ ಅವೇ ಜೋಶ್ ಉಪ್ಪಡು ಅಂತ ಬರೋದಿತ್ತೆ ಅಂಚ ಸ್ಕೂಲ್ ಸ್ಟಾರ್ಟ್ ಆನಾಗ ಫುಲ್ ಜೋಶುಡು ಫುಲ್ ಖುಷಿ ಪೋಪೇರು ಅವರ ಫ್ರೆಂಡ್ಸ್ ಮಾತಾ ತಿಕ್ಕರೆ ಉಂಡತ್ತೆ ಅಂಚ ತೋಜೋಡು ಬೊಕ್ಕ ಅವೇ ರೊಟೀನ್ ಫಾಲೋ ಮಲ್ತುದು ಬೋರ್ ಆಪುನ ಕಲೆಗೆ ಎಂಕುಲ್ ಅಂಚನೆ ಇತ್ತೀನಿ ಅಫ್ಕೋರ್ಸ್ ಎಲ್ಲಿ ಅಪ್ಪುನಾಗ ಮಾತಿರ್ಲ ಅಂಚೆನೆ ಬೋರ್ ಆಪುನು ಒಂಚೆನೆ ಮಲ್ತೊಂದು ಕುಲ್ಲರೆ ಅಂಚ ಲೆಟ್ ಸ್ಟಾರ್ಟ್. ದಾಲ್ ಬೇಯರೆದಿತ್ತೆ ಆಗಿನಿ ದಾಲ್ ಬೋಡ್ಗೆ ಮಸ್ತ್ ದಿನ ದಾಲ್ ಮಲ್ಪಂದೆ ಸೊ ಇನಿ ಮಲ್ತೊಂದಿಲ್ಲೆ ದಾಲ್ ಬೇಯ್ದಾಂಡು ಬಟ್ ಗಲೀಜ್ಲಾತೀನಿ ನೋಡಿ ಕುಕ್ಕರ್ ಹಿಡ್ದಸ್ರ ಒಂದಿತ್ತೆ ಎಕ್ಸ್ಟ್ರಾ ಬೇಗ ಮಲ್ಪ. ನೆಕ್ಸ್ಟ್ ಡೇ ಒಂದು ಯಾನಂತ ತರಕ್ಕೆ ಸರಿ ಎಣ್ಣೆ ಪಾಡ್ದೆ 4 months ಆಯ್ಬುಕ್ಕ ಉಂಡತ್ತೆ ಕೆಲವೇರು ಪನ್ಪೇರತ್ತೆ ಜೋಕುಲು ಮೋನೆ ತೋರೆ ಸ್ಟಾರ್ಟ್ ಮಾಡ್ತೀವಕ್ಕ ಅಪ್ಪೆಲ್ಲೇನ ಕುಜಲ್ ಮಾತ ತಾಳು ನೋಡು ಇಂಕ ಫಸ್ಟ್ ಇಂಕ ಆತದಲ್ಲ ಹೇರ್ ಫಾಲ್ ಆತು ಜಾಂಡು ಬಟ್ ಈ ಸಲ ಉಂಡತ್ತೆ 4 months ಆಯ್ಬುಕ್ಕ ಹೇರ್ ಫಾಲ್ ಏತ್ ಆವೊಂದುಂಡು ಪಂಡ ಬರ್ಚಿನಾಗ ಕೈ ಟೀತಿತ್ತು ಪುಂಡಿ ಕುಜಲ್ ಬರೋದುಂಡು ಸರ್ರಿ ಹೇರ್ ಫಾಲ್ ಆವೊಂದುಂಡು ಬಟ್ ಐಕಂದಿ ಅದೆಲ್ಲ ರೆಮಿಡಿ ಮಲ್ತೊಂದಿಚ್ಚಿ ಇತ್ತೆ ಮಾತಕ್ಕೆ ಆನ್ಲೈನ್ ಕೆಲವೊಂದು ಟ್ಯಾಬ್ಲೆಟ್ಸ್ ಅವು ಮಾತ ತಿಕ್ಕೊಂಡು ಹೋದೈತೊಂದು ಹೇರ್ ಫಾಲ್ ಕಡಿಮೆ ಆಪುನ ಅವು ಮಾತ ಪನ್ಪೇರು ಐ ಡೋಂಟ್ ಬಿಲೀವ್ ಹೇರ್ ಫಾಲ್ ಆಪುನ ಆಪುಂಡೆ ಆವೊಂದಿನ ಅಕಲಿಗೆ ಆಪುಜಿ ಅವು ಅಕಲ್ನ ಬಾಡಿದ ಮೇಲೆ ಡಿಪೆಂಡ್ ಆಪುದು ಸದ್ಯಗಿತ್ತೆ ಯಾನು ಹೇರ್ ಫಾಲ್ ಆವೊಂದುಂಡು ದಾಲ ರೆಮಿಡೀಸ್ ಅವಡ ಅವು ಮಾತ ದಾಲ ಮಲ್ತೊಂದಿಜ್ಜಿ ಅಂದು 3 ತಿಂಚ ಹೇರು ನೆಂಚ ಟೇಕ್ ಕೇರ್ ಮಲ್ತೊಂದುಲ್ಲೆ ವಾರಕ್ಕೆ 2 ಸಲ ತರಕ್ಕೆ ಎಣ್ಣೆ ಪಾಡ್ದೆ ಹೇರ್ ವಾಶ್ ಮಲ್ಪುನ ಅವೇನೇ ಇತ್ತೆಲ್ಲ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಇತ್ತೆ ಒಂಚೂರು ಲೈಟದ್ ಕಡಿಮೆ ಆತುಂಡು ಹೇರ್ ಫಾಲ್ ಬೊಕ್ಕ ಅವ ಇತ್ತಾದಕ್ಕೆ ಮಾತ ಬಾಡಿದ ಅದ ಮಾತ ಸೆಟ್ ಅವಡ ಮಾತ ಸೆಟ್ ಆಗಿಬೊಕ್ಕ ಹೇರ್ ಫಾಲ್ ಕಡಿಮೆ ಆಪುನು ಪನ್ಪುನ ಏನ ನಂಬಿಕೆ ಲೆಟ್ ಸಿ ಕೆಲವುದಕ್ಕಲ್ಲಿ ಬೇಗ ಸ್ಟಾಪ್ ಆಪುನಿತ್ತೆ ಕಡಿಮೆ ಅವನು ಬೈದ್ರು ಮಸ್ತ್ ಆಯ್ತು ಒಂಚೂರು ಕಡಿಮೆ ಆಯ್ತು ನಾವು ನೋಟಿಸ್ ಮಲ್ತೊಂದುಲ್ಲೆ ಎಪ್ಪಣ್ಣ ತೂವೊಂದುಲ್ಲೆ ಅಬ್ಸರ್ವ್ ಮಲ್ಪುನಾಗ ಫಸ್ಟ್ ಸ್ಟಾರ್ಟ್ ಆನಾಗ ಅಂತೂ ಯಾನೇನೆ ಕುಜಲ್ ಕೂಡ ಕೈಟೆ ಬರ್ಪುನಾಗ ಅದನ್ನ ಅಂದು ಇತ್ತೆಲ್ಲ ಅವೊಂದುಂಡು ಬಟ್ ಒಂಚೂರು
ತಕ್ಕ ಮಟ್ಟಿಗೆ ಕಡಿಮೆ ಆಗಿದೆ. 1 ಇಯರ್ದಲ್ಲೇ ಮಾತ್ರ ಸಾರ್ಟ್ ಔಟ್ ಹಾಪುನೊಂದು ಎನ್ನದೆ ಲೆಟ್ಸ್ ಸಿ ದಾದ ಹಾಪುನೊಂದು ಶೇರ್ ಮಲ್ಪನಿ ಕಲೋಟು ದಾದ ಮಾತ ಕತೆ ಆ್ಯಂಡ್ ಬಟ್ ಯಾಂದಾಲ ಎಕ್ಸ್ಟ್ರಾ ಸ್ಪೆಷಲ್ ರೆಮಿಡೀಸ್ ಎಕ್ಸ್ಟ್ರಾ ಸ್ಪೆಷಲ್ ದಾದ ಟೇಕ್ ಕೇರ್ ಮಲ್ಪು ನಂಚೆ ಮಾತ ದಾಲ ಮಲ್ತೊಂದಿಚ್ಚಿ ದಾದ ಆವೋಡು ಹೇರ್ ಫಾಲ್ ಆವೋಡತಿ ಇದು ಜೋರು ಪಾತೇರು ದಾದ ಮಾತ ಆವೋಡು ಹೇರ್ ಫಾಲ್ ಆಪುನ ಟೈಮಿಗೆ ಆಪುಂಡು ಯಾನ್ ಎನ್ನಿ 4 months ಮುಟ್ಟ ಆವಂದಿನ ತೂದು ಆವಂದೋಡು ಹೇರ್ ಫಾಲ್ ಹಿಂಗೆ ಫಸ್ಟ್ ಟೈಮ್ಲ ಆತು ಜಾತು ಸೊ ಸೆಕೆಂಡ್ ಟೈಮ್ಲ ದಾಲ ಆವಂದೊಂದೇನೆ ಫಸ್ಟ್ ಟೈಮೇ ಬೇತೆ ಸೆಕೆಂಡ್ ಟೈಮೇ ಬೇತೆ ಸೆಕೆಂಡ್ ಟೈಮ್ ಟೂ ಮಚ್ ಹೇರ್ ಫಾಲ್ ಎಕ್ಸ್ಪೀರಿಯನ್ಸ್ ಆಂಡ್ ಇಂಕಲ ಹೇರ್ ಫಾಲ್ ಪಂಡ ದಾದ ಅಂತ ಗೊತ್ತಾಂಡು ಓ ಮೈ ಗಾಡ್ ಈತಿತ್ತು ಪುಂಡಿ ಓಕೆ ಇದೆ ಲಂಚ್ ಟೈಮ್ ಎನಿ ಥರ್ಸ್ಡೇಲ್ಲ ಸ್ಯಾಟರ್ಡೆಲ್ಲ ತನೇಶ್ ಬೇಗ ಬರ್ತೆ ಮಧ್ಯಾಹ್ನ ಒಂದು 3 o'clock 3:10 ಇಪ್ಪುವೆ ಯಾನಿತೆ ಮನಸ್ಸು ಮಲ್ಪೆ ಬಾಲೆ ಜೇಯಿದೆ ಗೊತ್ತು ಜಿ ಯಾನು ಉಣ್ಣಾಗಲ್ಲಕ್ಕೆ ದಾಯ್ಕೊಂಡು ಆಲ್ಮೋಸ್ಟ್ ಜೋಕುಲು ಮಾತ ಎಲ್ಲೆಲ್ಲಿ ಬಾಲೆ ನಕುಲು ಇತ್ತಿನ ಅಪ್ಪೇಲ್ ನಕುಲು ವನಸುಕುಲ್ನಾಗ ಅಕುಲ್ ಲಕ್ಕುವೇರ ಕಲೆಗೆ ಬುಲ್ ಪರಿವರ್ಪನ ಕಲೆಗೆ ಬಡ ಹಾಪುನು ಇರಿಟೇಷನ್ ಮಾತ ಅವೇ ಟೈಮ್ ಹಾಪುಂಡು ಪೀಸ್ಫುಲ್ ಅದು ಅಮ್ಮನಕುಲು ಉಣ್ಪು ನನಗೆ ಹೆಜ್ಜಿ ಅಂಚಾಯ್ತು ಉಣ್ಣಾಗಲ್ಲಕ್ಕೆ ಲೆಚ್ಸಿದ ಅದು ಹಾಪುನಂದು ಅವು ಕಂಪ್ಲೀಟ್ ಅದು ಜಸ್ಟ್ ಪನೋದಿಲ್ಲ ಏನಾತೆ ಏನೈತೆ ಉಣ್ಪೆ ಬುಕ್ಕ ಖುಷಿ ಮಾತ ನುಪ್ಪಾರ್ದು ಕಿಚನ್ ಮಾತ ಕ್ಲೀನ್ ಆಗಿ ಬುಕ್ಕ ಹಾಕೋಣ ಬುಕ್ಕ ಆಯ್ಗ್ಲ ಬಡ ಮಾತ ಕೊರೋಲಿ ಅದು ಪೊರ್ತನಾಗ ತನೇಶ್ ಬರ್ತೆ ಅಂಚ ಸೊ ಲೆಟ್ಸ್ ಫಿನಿಶ್ ಮಲ್ಪು ನುಪ್ಪು ಬಗ್ಗದಿತ್ತೀನಿ ಆಯ್ತಾ ಕ್ಲಿಪ್ಸ್ ಮಾತಾದಿತ್ತೊಂದು ಟಾಯ್ನ ಬೊಚ್ಚೆ ಟಾಯ್ ಬೊಚ್ಚೆ ಅಲ್ಲ ಟಾಯ್ ಬೊಚ್ಚಿ ಫ್ಲಾಶ್ ಲೈಟ್ ಫುಡ್ ಬರೋದು ಫ್ಲಾಶ್ ಲೈಟ್ ಮೂಲೆಂಡು ಟಾಯ್ దాదే లెప్పున పెట్టుకొరుపు నాయక్ ಓಕೆ ಐತೆ ನೆಕ್ಸ್ಟ್ ಸ್ಟೋರಿ ದಾದೆ ಗೊತ್ತುಂಡೆ ಬಯ್ಯ ಎಂಕುಲು ಬಾಲೆನು ತಡ್ಡೆ ದಾಟುನ ಶಾಸ್ತ್ರ ಮಲ್ತ ದಾಯಿಗೆ ಮಲ್ತೀನಿ ಅಂದ್ ನಿಕುಲ್ ಕೇನರ್ ದಾಯಿಗೆ ಪಂಡ ಕಾಂಡೆ ಎಂಕುಲ್ ಜಾಲುಡು ಇಂಚನೆ ಉಂತುದಿತ್ತ ಬಾಲೆ ಏಪಲ ತಡ್ಡೆ ಕ್ರಾಸ್ ಆತುಜೆ ಬಟ್ ಕಾಂಡೆ ಇತ್ತು ಲೆಕ್ಕನೆ ಬಾಲೆ ತಡ್ಡೆ ಕ್ರಾಸ್ ಆದು ಸಿಟ್ಔಟ್ ಬತ್ತೆ ಅಂಚೆ ಎಂಕುಲ್ ದಾದ ಎಣ್ಣಿಯ ಇಂಚಿನ ಮೂಮೆಂಟ್ಸ್ ಉಂಡತೆ ಆ್ಯಕ್ಚುಲಿ ಎಂಕುಲ್ ಸೆಲೆಬ್ರೇಟ್ ಮಲ್ಪೋಡು ಮಸ್ತ್ ಗ್ರ್ಯಾಂಡ್ ಆದಂದು ಅಂದಲ್ಲ ಪನ್ಪುಜಿ ಬಟ್ ಇಂಚಿನ ಎಲ್ಲೆಲ್ಲಿಯೋ ಮೂಮೆಂಟ್ಸ್ನ ನಮ್ಮ ಎಂಜಾಯ್ ಮಲ್ಪೋಡು ಮಾತ್ರ ಮೆಮೊರೀಸ್ ಮಲ್ಲಾಯಿ ಬೊಕ್ಕ ಪನೊಲಿ ಬಾಲೆನಿಗೆ ಗೊತ್ತುಂಡೆ ಈ ತಡ್ಡೆ ಫಸ್ಟ್ ಟೈಮ್ ಕ್ರಾಸ್ ಮಲ್ತಿನಾಗ ಎಂಕುಲ್ ಆರತಿ ಮಾತ ಬೆಳಗಾದಿತ್ತ ಅಂದ್ ಅಂಚ ಬಯ್ಯ ಎಂಕುಲ್ ಎಣ್ಣೆ ಇಂಚ ಮಲ್ಪುಗ ಅಂದ್ ಸೊ ಇತ್ತೆ ಬಾಲೆನು ಉಲಾಯಿ ತಡ್ಡೆದ ಉಲಾಯಿ ಕುಲ್ಲಾದ ಬಾಲೆ ಪಿದಾಯಿ ಬತ್ತಿ ಬೊಕ್ಕ ಅಲ್ಪಲ ಕುಲ್ಲಾಯಿ ಬೊಕ್ಕಲ ಒಂಜಿ ಆರತಿ ಮಲ್ತ ಪಿದಾಯಿ ಬತ್ತಿ ಬೊಕ್ಕಲೆ ಇಂಚನೆ ಒಂಜಿ ಆರತಿ ಮಲ್ತ ದೃಷ್ಟಿ ದೆತ್ತ ಒಂಜಿ ಎಲ್ಲಿಯ ಸೆಲೆಬ್ರೇಷನ್ ಎಲ್ಲಿಯ ಮೆಮೊರಿ ಇಪ್ಪಡಂದು ಆತೆ ಸೊ ಆಯ್ತಾ ವಿಡಿಯೋ ಇತ್ತೆ ನಿಕುಲ್ ತುಲೆ ಎಗೇನ್ ಬಾಲೆನ್ ನಾನು ಬ್ಲರ್ ಮಲ್ತಿದೆ ಆ್ಯಕ್ಚುಲಿ ಈ ವಿಡಿಯೋ ನಾನು ನಿಕಲ್ ನೋಟು ಅಂಚೆನೆ ಈ ವಿಡಿಯೋದ ಮುಖಾಂತರ ಬಾಲೆದ ಫೇಸನ್ನು ರಿವೀಲ್ ಮಲ್ಪೋಡು ಒಂದು ಎನ್ನಿಯೇ ಬಟ್ ಎಂಕು ಪಿರಲ ರಡ್ಡು ಮೂಜಿ ದಿನ ಕಾತೆ ಪರ್ಮಿಷನ್ ತಿಕ್ಕಜಿ ಅಂಚಾದಿತ್ತೆ ಪಿರ ಆ್ಯಂಡ್ ಬ್ಲರ್ರೇ ಮಲ್ತಿದೆ ಐ ಆಮ್ ಸೋ ಸಾರಿ ಬಲ ಅಲೆ ಜೇಜ ಅಲೆ ಜೇಜ ಮನೆಗೆ ಕೊಡಿ ಬಾ ಕಂದ ಬಾ apa gay barpi aiki en pos man pa kushi bala sorry kushi ba jeje male jora kare Krishan ba ba ಇಂದೆತ್ತ ಬಾಯಿ ಕಲ್ಲು ರೆಡಿ ಅಂತ sit koi sit bala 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 situ ba situ ba poi situ ba situ bega ba bega ba bega ba bala bala situ ba ಬರರೆ ನನಗೆ ಕಲ್ಪನೆ ha ha ಅದೇ ವಿಡಿಯೋ ಮಾಡ್ಕೊಂಡು ha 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 vatti Suci. Ya, suci. Aku dek tu patora, kan? Lipa diklah. Kucing dia dah. Ya. ನನ್ನ ನಾಲ್ಕು
ಇರತ್ತೆ ಸಚ್ ಅ ಬ್ಯೂಟಿಫುಲ್ ಡೇ ಮೆಮೊರಿ ಡೇ ಉಪ್ಪುಡು ಏಪಲ ಒಂದು ಮಾತ ಕೆಲವೊಂಜಿ ಮೂಮೆಂಟ್ಸ್ ಮರಪರೆನೆ ಇಜ್ಜಿ ಸ್ಪೆಷಲಿ ಅಮ್ಮ ಅದ್ದಿನಕುಲು ಮರಪುಜೆರಿ ಈವನ್ ಫಾದರ್ ಆಲ್ಸೋ ಒಂದು ಮಾತ ವೀಡಿಯೋಸ್ ಆ್ಯಕ್ಚುಲಿ ಯೂಟ್ಯೂಬಿಗೆ ಅಪ್ಲೋಡ್ ಮಲ್ತುಂಡ ರಗಾಲೆ ಇಜ್ಜಿ ಬ್ಲರ್ ಮಲ್ಪಂದೆ ದಾಯ್ ಪಂಡ ಏಪಲ ನಮಗೆ ದೆತ್ತು ಓಲಿ ಇಂಚ ನಮ್ಮ ಸೇವ್ ಮಲ್ಪ ಪಂಡ ಅವು ಏತು ಪಂಡಲ ಆತೆ ಇತ್ತೆ ತನಿಷ್ನ ಸುಮಾರು ವೀಡಿಯೋಸ್ ಇತ್ತುಂಡು ಏತೋ ವೀಡಿಯೋಸ್ ಇತ್ತೆ ಇಜ್ಜಿ ಒಡೆ ಪೋತುಂಡಂದಿಜ್ಜಿ ನೆನಪುಲ ಒಪ್ಪುಜಿ ಮಲ್ಲ ಮಲ್ಲ ಐಲೆಕ್ಕನೆ ಒಯ್ಟು ಸೇವ್ ಆತುಂಡು ಆದ ಕತೆ ದಾಲ ಗೊತ್ತೊಪ್ಪುಜಿ ಓಕೆ ಎನಿವೇಸ್ ಈ ವಿಡಿಯೋ ಈತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರತಿಕ್ಕು ಆಯ್ನಾತು ಬೇಗ ಲಾಟ್ಸ್ ಆಫ್ ಲವ್ ಬಾಯ್ ಮಾತಿರೆಗ್ಲಾ